ಹಲೋ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋ ಒಂಜಿ ಡಿಫ್ರೆಂಟ್ ಆಯ್ನ ಟೈಮಲ್ಲಿ ಸ್ಟಾರ್ಟ್ ಮಾಡ್ತದೆ. ಪಂಡ ಎನ್ನ ಒಂಜಿ ಮೋಟು ಡೈಲಿ ವ್ಲಾಗ್ ದಾಂಡಲ ಅಟ್ಲೀಸ್ಟ್ ಒಂಚೂರು ಪೊರ್ತು ದಾಂಡಲ ಒಂಜಿ ವ್ಲಾಗ್ ಅಪ್ಲೋಡ್ ಮಲ್ತೊಂದುಪ್ಪುಗ ಅಂದು. ಸೊ ಟುಡೇ ಇಸ್ ವೆನ್ಸ್ಡೇ. ಒಂಜಿ ಒರಂಬ ಕಾಲ್ದಾದನ ಆತಂಡು. ಆ್ಯಕ್ಚುಲಿ ಒಂಚೂರು ಪಿದಾಯ್ ಪೋಯರೆ ಇತ್ತನು, ಪಿದಾಯ್ ಪೂರ ಪೋದು ಬತ್ತದಾಂಡು ಒಂಜಿ ಎಲ್ಲೆಲ್ಲಿಯ ಕೆಲವೊಂಜಿ ಪರ್ಚೇಸ್ ಮಲ್ಪುನಂಚಿನ ಥಿಂಗ್ಸ್ ಇತ್ತಂಡು. ಸೊ ಅವೇನು ಪೂರ ಪರ್ಚೇಸ್ ಮಲ್ತದಾಂಡು. ಸೊ ಇತ್ತೆ ಈ ಟೈಮಲ್ಲಿ ಏನೋ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತದೆ. ಸೊ ವಿಡಿಯೋ ಎಂಚ ಪೋಪುಂಡು ಎಂಕಂತೂ ಐಡಿಯಾ ಇಜ್ಜಿ ಪ್ಲ್ಯಾನ್ ಇಜ್ಜಿ ಇಂಚನೆ ಮಲ್ಪೋಡು ಇಂಚಿನ ವಿಷಯ ಪನೋಡು ಪೂರ ದಾಲಾಜಿ ಒಟ್ರಾಶಿ ಸ್ಟಾರ್ಟ್ ಅಂತ ಮಲ್ತದೆ. ಬಿಕಾಸ್ ಐ ಲವ್ ಯು ಆಲ್. ಸೊ ವಿಡಿಯೋ ಶುರು ಮನ್ಪುಗ ಪಿದಾಯ್ ಪೋರೆ ಉಂಡು ಇತ್ತೆ ಎಂಕಲ್ಲ ಕಿನ್ನಿ ಲೆಗ್ ಉಂಡತ್ತೆ, ಐಕಲೆಗ್ ಫುಡ್ ಪಾಡ್ರೆ ಉಂಡು ಅಂಚ ಅದು ಪೂರ ಫುಡ್ ಪೂರ ರೆಡಿ ಮಲ್ಪರೆ ಉಂಡು. ಐಕಲೆಗ್ ಫುಡ್ ಪಾಡ್ರೆ ಉಂಡು, ಫುಡ್ ಆಯ್ ಬುಕ್ಕ ಪೂರ ಅಕಲೆ ಮೆಡಿಸಿನ್ ಪೂರ ಕೊರರೆ ಉಂಡು. ಬೊಕ್ಕ ಒಂತೆ ಪೊರ್ತು ಅಕಲೆನೇ ತೂಪುನ ಬೇಲೆ ಜೆಪ್ಪು ನೆಟ್ಟ ಗಡಿ ಗಡಿ ಪೋಪುನು ಅಕಲ್ನ ಗೊಬ್ಬುನ ತೂಪುನು ಒಂದು ಬೇಲೆ. ಸೊ ಶುರು ಮನ್ಪುಗ ಆಯ್ನಿತ್ತು ವಿಡಿಯೋ. ಓಕೆ, ಯಾನಿತ್ತೆ ಕಿಚನಿಗೆ ಬೈದೆ ಫುಡ್ ಕಲಪಾರೆ ಗಂದು ರಡ್ಡು ಸಲ ಕಲಪಾವೆ ಪಂಡ ರಡ್ಡು ಸಪ್ರೇಟ್ ರೌಂಡ್ ಕಲಪಾವನು 3 times a day ಸಾಲಿಡ್ ಫುಡ್ ಅಕಲೆಗ್ ರಡ್ಡು ಸಲ ದಾಯ ಕಲಪಾವನು ಪಂಡ ಫಸ್ಟ್ ಕಲಪಾಯಿನ ಫುಡ್ ಮೂಜಿ ಕಿನ್ನಿಲೆಗ್ ಬೊಕ್ಕ ಈ ಮೂಜಿ ಕಿನ್ನಿಲ್ ತಿನ್ನಾಗ ಬಾಕಿದ ರಡ್ಡು ಕಿನ್ನಿಲೇನು ಬಾಕ್ಸ್ ತಲೆ ಪಾಡ್ದು ಉಡ್ಪ ಕಲ್ಕೋದು ಪಾಪ ಬುಡು ಎಂಕಲೆಗ್ಲ ತಿನ್ನಾರೆ ಉಂಡು ಫುಡ್ ಅಂದು. ಬಟ್ ಬೊಕ್ಕ ಮೂಜಿ ಕಿನ್ನಿಲ್ ತಿನ್ನಿ ಬೊಕ್ಕ ಮೂಜಿ ಕಿನ್ನಿಲೇನು ಪಿರ ಅವು ಬಾಕ್ಸಿಗೆ ಪಾಡ್ದು ರಡ್ಡು ಕಿನ್ನಿಲೇನು ಪಿದ ಇದಿಪ್ಪು ಅಪ್ಪಾಗ ಸಪ್ರೇಟ್ ಆದಿ ಅನ್ ಪಿರೋ ಅವರ ಒಂಜಿ ರೌಂಡ್ ಫುಡ್ ಪ್ರಿಪೇರ್ ಮಲ್ತದ ಆ ರೊಟ್ಟು ಕಿನ್ನಿಲೆಗ್ ಪಾಡ್ವೆ. ಇಂಟೆನ್ಷನ್ ಈತೆ ಸಪ್ರೇಟ್ ಆದ ಕಲಪೌಂದು ಆಯ್ಪಂಡ ಒಟ್ಟಿಗೆ 5 ಜನಲ್ಲ ಬುಂಡ ಅವು ಬೌಲ್ ಎಲ್ಲಿ ಆತೆ ಅಕಲೆಗ್ ತಿನ್ನಾರೆ ಸ್ಪೇಸ್ ಯಾವ್ಜಿ ಒಂಜಿ ಕಂಫರ್ಟೇಬಲ್ ಆಗಿ ತಿನ್ನೋಡು ಒಂದು ಆತೆ ಇಂಟೆನ್ಷನ್. ಬೊಕ್ಕ ತಿಂದದು ಪೂರ ಆಯ್ ಬೊಕ್ಕ ಅಕಲೆಗ್ ಮೆಡಿಸನ್ಲ ಕೊಡ್ಪ ಎಂಕೊಲ್ದು ಆಯ್ಪಂಡ ಡೈಜೆಷನ್ ಪೂರ ಸರಿ ಆವೋಡು ಸಾಲಿಡ್ ಫುಡ್ ಸ್ಟಾರ್ಟ್ ಮಲ್ತಿನ ಮಾತ್ರ ಆತೆ ಅಕಲೆಗ್ ಅವು ಸಾಲಿಡ್ ಫುಡ್ ಕರೆಕ್ಟ್ ಅದು ಸೆಟ್ ಆವೋಡು, ವಾಮಿಟಿಂಗ್ ಆವಡು, ಡೈರಿಯಾ, ಲೂಸ್ ಮೋಷನ್ ಅವು ಪೂರ ದಾಲ ಆವರೆ ಬಲ್ಲಿ ಎಂದು ಮಾತ್ರ ಒಂಜಿ ಮೆಡಿಸಿನ್ ಕೊರ್ಪುನು. ಅವು ಪೂರ ಆಯ್ಬೊಕ್ಕಲ್ಲ ಪಾಟಿ ಟೈಮ್ಲ ಉಂಡು, ಪಾಟಿ ಪೂರ ಮಲ್ಪರೆ ಉಂಡು. ಬೊಕ್ಕ ಇನಿ ಯಾನು ನಿಕಲ್ ನೋಟು ಡಿನ್ನರ್ ಟೈಮನ್ನು ಅಕಲ್ನ ಶೇರ್ ಮಲ್ತೊಂದುಪ್ಪುನು. ಕೆಲವು ಓರ ತಿಂದದು ಜಾಸ್ತಿ ಆದು ಕಿನ್ನಿಲ್ ತಿಂದದು ಆ ಬೌಲುಡು ಅಡೇಗೆ ಜೆಪ್ಪೋಗುತ್ತುಂಡೆ ಐತೊಂಜಿ ವೀಡಿಯೋ ಉಂಡೆ ಪಾಂಡಲ ತೊಚ್ಪಾವೆ. ಸೊ ಇತ್ತೆ ಕಿನ್ನಿಲು ಈತು ಮಲ್ಲ ಆತ ತುಲೆ ಐಕಲು ಮುಗೀತದ ಲಡ್ಡೆ ಮಂತುಂದುಲ್ಲ ಅಲ್ಪ ಇಜ್ಜಿ ಕೊರೋ ದುಡಿಯರು ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತೀನಿ ರಾತ್ರಿ. ಬಟ್ ಬಯ್ಯ ಅನ್ನಾಗ ಇಂಕಲ್ನೆಲ್ಲ ಗೆಸ್ಟ್ ಬತ್ತದಿತ್ತೀರ ಅವೇ ಅಪ್ಪಾಗ ಐ ಹ್ಯಾವ್ ಕ್ಯಾಪ್ಚರ್ಡ್ ದಿಸ್ ಕ್ಯೂಟ್ ಲಿಟಲ್ ಬೇಬಿ. ಹರ್ ನೇಮ್ ಇಸ್ ಎಲ್ಸಾ. ಮ್ಯೂಸಿಕ್ ಪಾಡ್ದಿತ್ತ ಡ್ಯಾನ್ಸ್ ಮಲ್ತೊಂದಿತ್ತೀರು. ಸೊ ಅನ್ಶಾದು ಐತೆ ನಾನು ರಿಯಲ್ ಮ್ಯೂಸಿಕ್ ಇನ್ ಮ್ಯೂಟ್ ಮನ್ಫೆ ಬಟ್ ಬೇತಿ ಮ್ಯೂಸಿಕ್ ದಟ್ಟು ಹರ್ ಡ್ಯಾನ್ಸ್. 1 2 3 4
ಒಂದು ನೆಕ್ಸ್ಟ್ ಡೇ ಗುರುವಾರ ಕಾಂಡೆ ಬ್ರೇಕ್ಫಾಸ್ಟ್ ಗಿತ್ತೀನಿ ಪುಳಿಯೋಗರೆ ನಿಕಲೆಗೆ ಏರೆ ಕಾಂಡೆಲ ಕಾಂಡೆದ ಬ್ರೇಕ್ಫಾಸ್ಟ್ ಸ್ಕಿಪ್ ಮಲ್ಪುನ ಅಭ್ಯಾಸ ಮಿನಿ ಉಂಡ ಇತ್ತುಂಡ ಪ್ಲೀಸ್ ನನ್ನಡ್ದು ಬೊಕ್ಕ ಬಂಜಿಗಟ್ಟಿ ಕಾಂಡೆ ಲಕ್ಕ ತಿಂಡಿ ತಿನ್ಲೆ ತಿಂಡಿನ ಮಿಸ್ ಮಲ್ತುಂಡ ಕಾಂಡೆದ ನಮಕ್ ತರೆಬೇನೆ ಜಾಸ್ತಿ ಆಪುಂಡು ಕಾನ್ಸಂಟ್ರೇಷನ್ ಕಡಿಮೆ ಆವೊಂದು ಪೋಪುಂಡು ಸೊ ಅನ್ಶಾದು ಬಂಜಿಗಟ್ಟಿ ಕಾಂಡೆ ಲಕ್ಕದು ತಿನ್ಲೆ ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಪಿರಾತಿಕ್ಕು ಐನಾ ತು ಬೇಗ ಲಾಟ್ಸ್ ಆಫ್ ಲವ್ ಬಾಯ್.